ಇನಿ ಮೂಜನೇ ಪ್ರೀಮಿಯರ್ ಶೋ ಮುರಣಿ ಕುಡ್ಲಡಾಂಡ್ ಕೋಡೆ ಮಣಿಪಾಲಡಾಂಡ್ ಅಂಚನೆ ಇನಿ ಮೂಜನೇದ ಪ್ರೀಮಿಯರ್ ಶೋ ಭಾರಿ ಪೊರ್ಲುಡು ನಡತೊಂದುಂಡು ರಡ್ಡ್ ಪ್ರೀಮಿಯರ್ ಶೋ. ಅಂಚನೆ ಇನಿತ ಪ್ರೀಮಿಯರ್ ಶೋಗ್ ಉದ್ಘಾಟನೆ ಮಲ್ಪೊಡು ಬಂದ ಎಂಕಲ್ನ ಗೆಸ್ಟ್ ನಗಲ್ನ ಮಾತಾಡ್ಡೆ ಏನ್ ಕೇನೊಂದುಲ್ಲೆ. ಶುಭಂ ಕುರು ತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ. ಶುಭಂ ಕುರು ತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ. ಹೊಸ ಒಂದು ಕೆಲಸಕ್ಕೆ ಕೈ ಹಾಕಿದ್ದಾರೆ. ಇವರಿಗೆ ವಿಶೇಷವಾಗಿ ಎಲ್ಲರ ಪರವಾಗಿ ನಾನು ಅಭಿನಂದನೆಯನ್ನು ಹೇಳಲಿಕ್ಕೆ ಇಚ್ಛೆಪಡ್ತೇನೆ. ಇದು ನಮ್ಮ ಸಮಾಜದ ಹೆಸರು ಭಾಷೆಯಲ್ಲಿ ಎರಡು ಸಿನಿಮಾಗಳು ಮೊದಲೇ ಬಂದಿದ್ದಾವೆ. ಇದು ನಮ್ಮ ಸಮಾಜದವರ ಪ್ರೊಡಕ್ಷನ್ನ ತುಳು ಭಾಷೆಯಲ್ಲಿ ಪ್ರಥಮ ಫಿಲ್ಮ್ ಅಂತ ಹೇಳ್ಬೋದು. ಈ ಸಿನಿಮಾ ಅವರು ನಾವು ಅವ್ರು ಏನು ಎನಿಸ್ಕೊಂಡಿದ್ದಾರೆ, ಎಷ್ಟು ದಿನ ನಡಿಬೇಕಂತ ಅವರ ಯೋಚನೆ ಉಂಟಾ, ಅದಕ್ಕಿಂತ ಡಬಲ್ ಓಡಲಿ ಅಂತ ನಮ್ಮೆಲ್ಲರ ನಾವು ದೇವರಲ್ಲಿ ಪ್ರಾರ್ಥಿಸೋಣ. ಹಾಗೆಯೇ ನಮ್ಮೆಲ್ಲರ ಆಶಯ ಒಳ್ಳೆ ರೀತಿಯಲ್ಲಿ ನಡೀಲಿ, ಅವರ ಮುಂದೆ ಕೂಡ ಭಾಳಷ್ಟು ಸಿನಿಮಾ ಮಾಡುವಂಥ ಅವರಿಗೆ ಯೋಗನೂ ಸಿಗಲಿ ಮತ್ತು ಈ ಸಿನಿಮಾ ಅವರಿಗೆ ಪ್ರೋತ್ಸಾಹನೂ ಆಗಲಿ ಅಂತ ನಾನು ಹೇಳ್ತಾ ನನ್ನೆರಡು ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದ. ಆತ್ಮೀಯರಾದಂತಹ ನಿತ್ಯಾನಂದ್ ನಾಯ್ಕ್ ಅವರು ನಿರ್ಮಿಸಿರುವಂತಹ ತುಳು ಸಿನಿಮಾ ಶಕಲಕ ಬೂಮಂ ನೋಡುವಂತಹ ಕುತೂಹಲ ಮತ್ತು ಉತ್ಸಾಹದಲ್ಲಿದ್ದೇವೆ. ಈಗಾಗಲೇ 2 ಪ್ರೀಮಿಯರ್ ಶೋ ನಡೆದಿದೆ. ಅದನ್ನು ಅಲ್ಲಿ ಆವಾಗ ನೋಡಿದಂತಹ ಎಲ್ಲ ಪ್ರೇಕ್ಷಕರು ಕೂಡ ಒಳ್ಳೆಯ ಅನಿಸಿಕೆಗಳನ್ನು ವ್ಯಕ್ತಪಡಿಸಿದ್ದಾರೆ. ಇದಲ್ಲದೆ ಇನ್ನೂ ಒಂದೆರಡು ಶೋ ಇರಬೇಕು ಅಂತ ಅನಿಸುತ್ತೆ. ಅದೆಲ್ಲ ಆ ಗಡಿಗಳನ್ನು ಮೀರಿ ಎಲ್ಲ ಟಾಕೀಸಲ್ಲಿ ಕೂಡ 100 ದಿನಗಳನ್ನು ಕಾಣುವಂತಾಗಲಿ ಎನ್ನುವ ಶುಭಾಶಯ. It's one of the fantastic movies I've seen because like I've already seen 2 premiere shows. In fact, I've seen first one before it has been released, and premiere show also I've seen. One of the fantastic movies. It is very entertaining. You have comedy, you have suspense, you have thriller, and also a message in it. You will definitely enjoy the movie. That's for sure. What I request all of you is please spread the message. 100%, 100 days for sure this movie. So I am really looking forward for this movie success. Thank you so much. ಬುದ್ಧಿ ನಮ್ಮ ಪರ್ತೆದ, ಮನಸ್ಸು ನಮ್ಮ ಸ್ವಾರ್ಥದ, ಅಂಚಿ ಮಚ್ಚರ ಅನರ್ಥದ. ಹಾಯ್ ಹಲೋ ನಮಸ್ಕಾರ. ಯಾ ನಿಕ್ಲೆನ ಪ್ರೀತಿ ಶೆಟ್ಟಿ ಬಾತಿರೊಂದುಪುನು. ಇನಿ ನಮ್ಮ ಮಣಿಪಾಲದ ಭಾರತ್ ಸಿನಿಮಾಸ್ ಡೊಲ್ಲ ದಾದಪ್ಪ ವಿಷಯ ಪಂಡ ಶಕಲಕ ಬೊಮ್ಮಂ ತುಳು ಸಿನಿಮಾದ ರಡ್ನೆ ಪ್ರೀಮಿಯರ್ ಶೋ ಮಣಿಪಾಲದ ಭಾರತ್ ಸಿನಿಮಾಸ್ ನಡತೊಂದುಂಡು. ಈ ಸಿನಿಮಾ ತೂಯಿನಂಚಿನ ಜನಕಲ್ನ ರಿಯಾಕ್ಷನ್ ಎಂಚೊಂಡು, ರಿವ್ಯೂ ಎಂಚ ಪನ್ಪೇರು ತೂಕ. ಕ್ಲಾಸ್ ಫಿಲ್ಮು, ಮಾತೆರ್ಲ ಫ್ಯಾಮಿಲಿ ಸಮೇತ ಬದ್ದು ತೂಲೆ. ಪೂರ ಕಲ್ಬಲೆ ಎಡ್ಡೆ ಉಂಡು ಮೂವಿ. ಪೂರ ಜನಲ ಬತ್ತು ತೂವೊಡ್ ಪಂದ್ ಎಂಕುಲು ಮಲ್ಪೊಡು. ಬುದ್ಧಿ ನಮ್ಮ ಪರ್ತೆದ first attempt and Tulu ತುಳುಟು ಒಂದು first horror movie. Different different concept ಕೊರ್ರೆ ಮಸ್ತ್ ಅಗಲೆಗ್ ಉಮೇದ್ ಬರ್ಪುಂಡು. ಅಂಚ ಮಾತೆರ್ಲ ತೂವೊಡು ಬಂದು. ಸೆಕೆಂಡ್ ಹಾಫ್ ಎಡ್ಡೆ ಆತನ, ಮಸ್ತ್ ಎಡ್ಡೆ, ಸೂಪರ್ ಲೈಕ್ ಆತನ. ಹಾಂ, ಸಾಂಗ್ ಲೈಕ್. Super super. Sir, ಎಡ್ಡೆ ಆತಂಡು. ಯೂತ್ಗೊಂದು ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಡ್ರಗ್ಸ್ದ ಬಗ್ಗೆ, ಎಂಚಿನ ಎಂಚಿನ ದುಷ್ಪರಿಣಾಮ ಆಪುನ ಪನ್ಪಿನ. ಎಡ್ಡೆ, 100 ಡೇಸ್ ಫುಲ್ ಪಕ್ಕ. ಭಾರಿ ಎಡ್ಡೆ ಉಂಡು. ಹಾರರ್, ಥ್ರಿಲ್ಲರ್ ಪೂರ ಉಂಡು. ಐಟ್ ಕಾಮಿಡಿಲ ಉಂಡು. ಪೂರ ಫ್ಯಾಮಿಲಿ ಪೂರ ಒಟ್ಟಾದ ತೂಪಿನಂಚಿನ ಪಿಕ್ಚರ್. ಭಾರಿ ಶೋ ಕೊಡ್ಬೋದು ಬೈತನು. ಸಿನಿಮಾ ಸಿನಿಮಾ ಬೆಟಕರು ಭಾರಿ ಎಡ್ಡೆ ಉಂಟು. ತೂವಲಿ ಪೂರ ಜನಲ. ಭಾರಿ ನಾನು ನಿರೀಕ್ಷೆ ಇಟ್ಟುಕೊಂಡ ಹಾಗೆ ಭಾರಿ ಚೆನ್ನಾಗಿ ಬಂದ ಚಿತ್ರ. ಇದರಲ್ಲಿ ಎಲ್ಲ ರೀತಿಯ ಕಾಮಿಡಿ ಇರಬಹುದು, ಸಸ್ಪೆನ್ಸ್ ಇರಬಹುದು, ಎಲ್ಲವೂ ಅಡಕವಾಗಿದೆ. ಮತ್ತು ನಿರ್ದೇಶನ, ಚಿತ್ರೀಕರಣ ಇದೆಲ್ಲ ಭಾರಿ. ಅಂದರೆ ನಮ್ಮ ತುಳುವಿನಲ್ಲೂ ಇಂಥ ಪಿಕ್ಚರ್ ಬರ್ಬೋದು ಅನ್ನೋದಕ್ಕೆ ಒಂದು ಉದಾಹರಣೆಯಾಗೇ ಇದೆ ಇದು. ನಿರ್ಮಾಪಕರಿಗೂ ಸಾಕಷ್ಟು ಭರವಸೆಯ ಒಂದು ಚಿತ್ರ ಅಂತ ನಾನು ಹೇಳ್ತೇನೆ. ಕ್ಲೈಮ್ಯಾಕ್ಸ್ ತುಂಬ ಒಳ್ಳೆಯದಿತ್ತು. ಡೈರೆಕ್ಷನ್ ತುಂಬ ಚೆನ್ನಾಗಿತ್ತು. Overall is nice attempt. Super super. ಇಲ್ಲದ ಪ್ರತಿಯೊರಲ ಬತ್ತು ತೋಡಾಪುಂಡು. ಐಟ್ಲ ಒಂಜಿ ಎಡ್ಡೆ ಮೆಸೇಜ್ ದಾನೆ ಪಂಡ ಒಂಜಿ ಉಪ್ಪು ತಿಂದಿನಿ ನೀರು ಪರೋಡೆ ಆಪುಂಡು. ಅಂಚ ಐತೊಟ್ಟುಗು ಸತ್ಯಗು ಜಯ ಉಂಡು ಪನ್ಪುನ ಅಂಚಿನ ಒಂಜಿ ಮೆಸೇಜ್, ಎಡ್ಡೆ ಮೆಸೇಜನ್ನು ಸಮಾಜ ಫ್ಯಾಮಿಲಿದ ಮಾತ್ರ ಜನ ಒಟ್ಟು ಕುಳ್ಳುದು ತೂಪಿನ ಹತ್ರ ಎಡ್ಡೆ ಸಿನಿಮಾ. 100 ದಿನ ರನ್ ಎಡ್ಡೆ ಉಂಟು. ಸೂಪರ್, ಸ್ವಲ್ಪ ಹಾರರ್, ಕಾಮಿಡಿ ಎಲ್ಲ, ಫ್ಯಾಮಿಲಿ ಸ್ಟೋರಿ ಎಲ್ಲ ಇತ್ತು. ತುಂಬ ಚೆನ್ನಾಗಿತ್ತು film. Very nice movie, something different. Suspense ಒಳ್ಳೆಯದಾಗಿದೆ, ಒಳ್ಳೆಯದಾಗಿದೆ, ತುಂಬ ಖುಷಿ ಆಯಿತು ನೋಡಿ, ತುಂಬ ಖುಷಿ ಆಯಿತು. Nice acting movie, nice story. ಇತ್ತು, ಸಖತ್ ಎಂಜಾಯ್ ಮಾಡಿದೆವು. ಎಡ್ಡೆ ಉಂಟು, ಡೈರೆಕ್ಷನ್ಲ ಎಡ್ಡೆ ಆತಂಡೆ. ಹೊಸ ಡೈರೆಕ್ಟರ್, ಹೊಸ ಡೈರೆಕ್ಟರ್ ಅಂಡಲ್ಲ ಅದನ್ನ ಅವಲ ಕಮ್ಮಿ ಆವಂದಿಲಕ್ಕ ಅದನ್ನ ಪಾತ್ರವನ್ನು ವಹಿಸಿದ್ದಾರೆ. ಅಂಚನೆ ಪ್ರೊಡ್ಯೂಸರ್ನಾಗಲೆಗ್ಲ ಅಭಿನಂದನೆ ಪಂಪೆ. ಎಡ್ಡೆ ಮೂವಿ, ಎಡ್ಡೆ ನಡಪಡು ಬಣ್ಣದೇನ ದೇವರ ಪ್ರಾರ್ಥನೆ. ತುಂಬ ಒಳ್ಳೆಯದಾಗಿದೆ ಮೂವಿ, ಎಲ್ಲರೂ ನೋಡುವಂಥದ್ದು ಮೂವಿ. ಸೊ ಎಲ್ಲರೂ ನೋಡಿ. ಅದು ಶ್ರೀಶಾ ಎಳ್ಳಾರೆಯವರಂತೂ ನಮಗೆಲ್ಲ ಟಾಕೀಸಿಗೆ ಇಲ್ಲಿಗೆ ರಿವ್ಯೂವಿಗೆ ಬರುವಂಥ ಒಂದು ಅವಕಾಶ ಮಾಡಿಕೊಟ್ಟರು. ಟೀಮ್ ವರ್ಕ್ ಅತ್ಯಂತ ಒಳ್ಳೆಯದಾಗಿದೆ. ನಾವು ಕಾಂತಾರದ ನಂತರ ಇನ್ನೊಂದು ಒಳ್ಳೆಯ ಹಿಟ್ ಮೂವಿ ಆಗುವಂಥ ಎಲ್ಲ ಲಕ್ಷಣಗಳು ಇದರಲ್ಲಿ ಉಂಟು. ನಾನು 3 ಸತಿ ನೋಡಿದೆ, ಸಖತ್ತಿದೆ, ಒಂಚೂರು ಬೋರ್ ಆಗಲ್ಲ. ಎಲ್ಲರೂ ಬಂದು ನೋಡಿ ಎಂಜಾಯ್ ಮಾಡ್ತೀರಾ ಖಂಡಿತ, ಸೂಪರ್ ಆಗಿದೆ. ಪಂಡ ಒಂಜಿ ಮೂಜಿ ಶೋಲ ಪ್ರೀಮಿಯರ್ ಅವಲ್ಲ, ನಾರ್ಮಲ್ ಶೋಸ್ ಅಂಕಿಲ್ ಪಕ್ಕ ಕೌಂಟ್ ಮಲ್ಪುಂಡ. Premiere show house full ಪೋಡಾಂಡ ಒಂಜಿ ಶಕಲಕ ಬೂಮ್ ಒಂಜಿನ ಮ್ಯಾಜಿಕ್ ಬಂದು ಪನ್ನೊಲಿ ಎಲ್ಲದೆಲ್ಲ ಸೋಲ್ಡ್ ಔಟ್. ಎನ್ನ ಫ್ರೆಂಡ್ಸ್ನ ಲೆಪ್ಪರಿಗೆ ಏನಾರು ಟಿಕೆಟ್ ಇಜ್ಜಿ ಆಲ್ಮೋಸ್ಟ್ ಪೂರ ಏನೋ ಮಾರೆ ನಿನ್ನ ಊರಾದ ಎಂಗೆಲ್ಲ ಟಿಕೆಟ್ ಇಜ್ಜಾಕೆ ಏನೊಂದಿಲ್ಲ. ಸೊ ಹೆಂಗೆ ಕೊರ್ರೆಗೆ ಆವಂದಿಜ್ಜಿ ಎನ್ನ ಇಲ್ಲು ಉದ್ಯವರ ಅಂಡ್ ಎನ್ನ ಸ್ಟೂಡಿಯೋ ಮುದ್ರಂಗಡಿ ಇಡ್ತೀನಿ ಇಟ್ಟು ಎನ್ನ ಅಲ್ತ ಫ್ರೆಂಡ್ಸ್ ಮಸ್ತ್ ಉಲ್ಲೇರು. ಸೊ ಅಗೆಲ್ಲ ಟಿಕೆಟ್ಸ್ಗೆ ಏನೊಂದಿಲ್ಲ ನನ್ನ ಕೊರ್ರೆಗೆ ಆವಂದಿಜ್ಜಿ. ಸೊ ಅಂಚಿನ ಹೌಸ್ಫುಲ್ ಉಂಡು. Thank you so much ನಿಗಲ್ನ ಸಹಕಾರ ಆತಿನಾಥ್. ಸೊ ನಲ್ಲ ಬುಕ್ ಬುಕ್ ಆವೊಂದುಂಡು ಇಂಚಿನ ಫೋನ್ದುಂಡು ಪಂಡ ಎಂಕಲ್ ನಲ್ಲ ಒಂಜಿ 4 ಪ್ರೀಮಿಯರ್ ಶೋ ಮಲ್ದ್ರೆ ಹೌಸ್ಫುಲ್ ಆಪಿಲಕ್ಕ ತೋಜೊಂದುಂಡು. ಬಲೆ ಪ್ರೀಮಿಯರ್ ಶೋ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂದುಂಡು. ಎಂಕ್ ನಂಬಿಕೆ ಉಂಡು, ಪೂರಾ ತೂದು ಖುಷಿ ಪಡ್ಪಾರ್, ಪೈಸಾ ವಸೂಲ್ ಶೋ, ಎಂಜಾಯ್ ಮಲ್ಪಾರ್ 100%. ಎಂಕಲ್ ಎಂಕಲ್ನ 100% ಕೊರ್ತಾ ಮೂವಿಡು. ಆತಿನಾತ್ ಜನಕ್ಲೆ ತೆಲ್ಪಾರೆ ಬುಲ್ಪಾರೆ ನವರಸ ಪೂರಾ ಕೊರ್ತಾ ಫಿಲ್ಮ್ಡು. ಪ್ಲೀಸ್ ಬಲೆ ಎಂಜಾಯ್ ಮಲ್ಪ್ಲೆ, ಎಂಗಲ ಒಟ್ಟು ಪಾಪ್ಕಾರ್ನ್ ತಿನ್ಲೆ. Take care. ಮಾತೆರೆಗ್ಲ ನಮಸ್ಕಾರ. ಇನಿ 14 ತಾರೀಕಿದ ಮಣಿಪಾಲದ 2ನೇದ show very successful. ಇನ್ನಿಲ್ಲ ಎಂಕಲ್ನ ಥಿಯೇಟರ್ ಪ್ಯಾಕ್ ಆತಂಡು, ಫುಲ್ ಆತಂಡು. ಜನಕ್ಕಲು ಎಡ್ಡೆ ಎಂಜಾಯ್ ಮಲ್ದೇರು. ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ ಫಿಲ್ಮ್ ಎಂಜಾಯ್ ಮಲ್ದೇರು. ಅಂಚನೆ ಪೂರ ಜನ ಲೈಕ್ ಮಲ್ದೇರು. ಪೊರ್ಲುದ ಪಾತೆರ ಪಂತೇರು ಎಂಕಲ್ನ ಫಿಲ್ಮ್ ಸಪೋರ್ಟ್ ಮಲ್ದೇರು. ಜನಕ್ಕಲೇ ಪೂರ ಪನ್ಪೆ ಅಂದ್ ಪಂಡದು ಭರವಸೆ ಕೊಡ್ತೇರು. ತುಳುನಾಡು ಒಂದು ಫಿಲ್ಮ್ ಯಶಸ್ವಿ ಅವಾರ್ಡ್ ಪನ್ಪಿನ ಆಶೀರ್ವಾದ ಮಲ್ತದು ಪೋತೇರು. Super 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 ಪಂಡದು ಪೂರ ಜನಲ ಎಡ್ಡೆ ಪಾತೆರೆ ಕೊಡ್ತೇರು. ಒಂಜಿ ತುಳು film first time ಈತ ಮೂಜಿ ಪ್ರೀಮಿಯರ್ ಶೋ ಎಡ್ಡೆ ಎಡ್ಡೆ ಬಲ್ತೊಂದುಂಡು ಪಂಡ ಖುಷಿ ಆವೊಂದುಂಡು. ಐತ ಏನೊಂಜಿ ಮೇನ್ ರೋಲ್ ಮಲ್ತೊಂದುಲ್ಲೆ ಪ್ರೊಡ್ಯೂಸರ್ಲ ಡೈರೆಕ್ಟರ್ನ ಒಂಜಿ ಆತ್ ಬಂಗಾಗ್ ಒಂದೊಂಜಿ ಫರಾ ಪನ್ಪನೊಲಿ ಫುಲ್ ಒಂಜಿ ಇನ್ನಿತ ರಿಯಾಕ್ಷನ್ ಎಂಚೈತನ್ last last movie ಬನ್ನ ಜನಕುಲು ಪೂರ ಮಲ್ತು ಹೊಂದಿದ್ದಾರೆ. ಸೊ ಅವು ಒಂಜಿ ಖುಷಿ ಆವಣ ಅಂಚಿನ ರಿಯಾಕ್ಷನ್ ತಿಕ್ಕರೆ ಬಾರಿ ಬಂಗದ. ಆಗ ಮಧ್ಯೆ ಮಧ್ಯೆ ಒಂಜಿ ತಾಟಿ ವಿಸಿಲ್ ಪೂರ ಇತ್ತಂಡು. ಸೊ ನಿಗಿಲ್ಲ ಬಲೆ ಫಿಲ್ಮ್ ತೂಲೆ. ಅಂಕಲ್ನ ಸರ್ ಪಂಡೇರ, ಹೀರೋ ಗಾಡ್ವಿನ್ ಪಂಡೇರ, ಅಂಚನೆ ನಮ್ಮ ಅಭಿಲಾಷ್ ಮಾತಾಗುಲ್ಲ ಪಂಡೇರ, ಎಂಚಿನ ಒಂದು ಪೂರಾಗಲ್ಲ ಆಯ್ತ ಫೀಲ್ಸ್ ಪಂಡೇರ. ಯಾನ್ ನನ್ನ ದಾರಿಜಿ ಒಂಜೇ ಪನ್ಪುನು ಸರ್ವಧರ್ಮ ಕಲಾಭಿಮಾನಿಲು ಬತ್ತದು ಈ ತುಳುನಾಡ್ದ ವಿಜುವಲ್ ಟ್ರೀಟ್ಮೆಂಟ್ ದಾದ ಕನ್ನಡ ತಿಕ್ಕೊಂಡು, ತೆಲುಗು ತಿಕ್ಕೊಂಡು, ತಮಿಳು ತಿಕ್ಕೊಂಡು, ಹಿಂದಿ ತಿಕ್ಕೊಂಡು, ಆಂಡ ತುಳುನಾಡು ಒಂಜಿ visual treatment horror ಒಂದು ನಮ್ಮ ಕಾಮಿಡಿ ಆವಡು, ಹಾರರ್ ಆವಡು, V F X ಹಾರರ್ದ V F X special effect Tulunadu first time. ಅದು ಅವಿತ ದಾದ ವಿಜುವಲ್ ಟ್ರೀಟ್ಮೆಂಟ್ ಉಂಟು. ನಿಗುಲು ಥಿಯೇಟರ್ ಬತ್ತು ತೂವೋಡು, ಸೌಂಡ್ದ ಎಂಜಾಯ್ಮೆಂಟ್ ದಾದ ಉಂಟು ಅವ್ನು ಥಿಯೇಟರ್ ಬತ್ತು ತೂವೋಡು. ಸರ್ವಧರ್ಮ ಕಲಾಭಿಮಾನಿ ತುಳು ಮೂವಿನಿ ಗೆಂದೋಡು ಬಂದು ಗೆಂದಾವೋಡು ಬಂದು ಕೇಳೊಂದುಲ್ಲೆ ಎಂಚ ಶಕಲಕ ಬೂಮ್ ಬೂಮ್.